ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಒಂಜಿ ಎಣ್ಣೆ ಜ್ಯೂಸ್ ಮಲ್ಪುಗ ಬೊಲ್ದು ಎಣ್ಮೆಡ್ ತುಂಬ ಸುಲಭ ಉಂದು. ನಮಕ್ ಖಾಲಿ ಬೆಲ್ಲಲ ಎಣ್ಣೆ ಬೊಕೊಂಜಿ ಪೇರಿತ್ತಂಡ ಆಂಡ್ ರಪ್ಪ ಆಪುಂಡು. ತುಲೆ ಮುಲ್ಪೆನ ಬೊಲ್ದು ಎಣ್ಣೆ ದೆತೊಂದೆ ಅರ್ಧ ಕಪ್ಪು ಐಕ್ 1 ಕಪ್ಪು ಬೆಲ್ಲಲ ಒಂದೇ ತುಲೆ ಬೆಲ್ಲಲ ಗುದ್ದುದು ಪೊಡಿ ಮಲ್ತ್ ದೀತೆ. ಒಂದು ಇತ್ತೆ ಮಸ್ತ್ ಶೆಕೆ ಉಂಡು, ಮಸ್ತ್ ದೊಂಬುದು. ಈ ಟೈಮ್ಡ್ ನಮಕ್ ಒಂಚ ಜ್ಯೂಸ್ ಮಲ್ತ್ ಪರ್ನ ಮಸ್ತ್ ಖುಷಿ ಆಪುಂಡು. ನಮ ಇಲ್ಲಲೆ ಮಲ್ತ್ ಆರೋಗ್ಯಕರವಾಯಿನ ಒಂಜಿ ಜ್ಯೂಸ್ ಉಂದು. ನಿಕ್ದಾಲ ಮಸ್ತ್ ಟೈಮ್ಲ ಬೊಡ್ಚಿ ಮಸ್ತ್ ಸಾಮಗ್ರಿಲ ಬೊಡ್ಚಿ. ತುಲೆ ಮೂಲೆಯಾನ್ ಬೊಲ್ದು ಎನ್ಮೆ ಒಂದು ಅಂಗಡಿಡ್ ತಿಕ್ಕುಂಡು. ಈ ಬೊಲ್ದು ಎನ್ಮೆ ಅಂಚೂರು ಕ್ಲೀನ್ ಮಲ್ತ್ ಪೊಡೆತುದು ದಿವೊಂದೆ. ಅವೇನಿತ್ತೆ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದ್ ಪೊಡಿ ಮಲ್ಪೊಡು. ತುಲೆ ಬೊಲ್ದು ಎನ್ಮೆ ಮಸ್ತ್ ತಂಪು. ಅಂಚನೆ ಮೂಲೆಯಾನ್ ಬೆಲ್ಲ ದೆತೊಂದೆ ಅರ್ಧ ಕಪ್ಪು ಎನ್ಮೆಗ್ 1 ಕಪ್ ಬೆಲ್ಲ ದೆತೊಂದೆ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ನಮ ಎನ್ಮೆನ್ ಪಾಡ್ದ್ ಫಸ್ಟ್ ಒಂಜಿ ಪೊಡಿ ಮಲ್ತೊನ್ಗ ನೀರು ಪಾಡಂದನೆ ಪೊಡಿ ಮಲ್ತೊನ್ಗ ದಾಯ ಒಂದು ಪೊಡಿ ಮಲ್ತಿನಿ ಪಂಡ ಎನ್ಮೆಗ್ ನೀರು ಪಾಡ್ದ್ ಕಡೆನ ಪಕ್ಕ ಸಣ್ಣ ಆಪುಜಿ. ಐಕ್ ವರ ಒಂಜಿ ರೌಂಡ್ ಪೊಡಿ ಮಲ್ತನ ಬೊಕ ನಮ್ಮ ಜ್ಯೂಸ್ಲ ಮಸ್ತ್ ಶೋಕು ನೀಟ್ ಆದ್ ಬರ್ಪುಂಡು, ಸ್ಮೂತ್ ಆದ್ ಅಂಚ ಪನ್ನಿ. ಇತ್ತೆ ತುಲೆ ಯಾನ್ ಪೊಡಿ ಮಲ್ತ್ ಕೊಣಪ್ಪೆ ತುಲೆ ಒಂಜಿ ಪೊಡಿ ಮಲ್ತ್ ಕೊಣತ್ತೆ. ಇತ್ತೆ ಯಾನ್ ಬೆಲ್ಲಲ ಐಕೆ ಪಾಡ್ವೆ 1 ಕಪ್ ಬೆಲ್ಲ. ಇತ್ತೆಲ ಯಾನ್ ನೀರು ಪಾಡುಜಿ ಅಂಚನೆ ಮಿಕ್ಸಿಡ್ ಪೊಡಿ ಅಂಚನೆ ಕುಡೋರ ಪೊಡಿ ಮಲ್ತ್ ಕೊಣಪ್ಪೆ. ಒಂಜಿ ವೇಳೆ ನಿಕ್ಲ ಮಿಕ್ಸಿಡ್ ಆಯ್ಜಿರ ಚೂರೆ ಚೂರು ನೀರು ಪಾಡ್ದ್ ಕಡೆ ಒನ್ಲಿ. ಇತ್ತೆ ತುಲೆ ಯಾನ್ ಪೇರನ್ ಆಲ್ರೆಡಿ ಫ್ರಿಡ್ಜ್ಡ್ ದಿದಿತ್ತೆ. ತುಲೆ ಯಾನ್ ನಿಕ್ಲೆ ತೋಜೊಂದುಲ್ಲೆರ್ ಕೋಲ್ಡ್ ಆತಂಡ ಪೇರ್. ಅಂಚ 2 ಕಪ್ ಪೇರ್ ದೆತೊಂದೆ. 1 ಕಪ್ ಬೆಲ್ಲಗ್ 2 ಕಪ್ ಪೇರ್, ಅರ್ಧ ಕಪ್ ಎಣ್ಣೆ. ಇತ್ತೆ ತುಲೆ ಚೂರ ಕೋಲ್ಡ್ ಪೇರನ್ ಪಾಡ್ದ್ ಕೂಡ ಕಡೆದು ಕೊಣತ್ತೆ. ತುಲೆ ಇತ್ತೆ ನಮ್ಮ ಎಣ್ಣೆ ಬೆಲ್ಲ ಬೊಕ ಪೇರ್ ಫೈನ್ ಆದ್ ಪೇಸ್ಟ್ ಆತುಂಡು. ಇತ್ತೆ ನಮ್ಮ ಉಂದೇನು ಅವ್ವೇ ಬೌಲ್ಗ್ ಒರಿದಿನ ಪೇರ್ಗ್ ಪಾಡ್ಗ ಯಾನ್ ಮೂಲು ದಪ್ಪ ಪೇರ್ ದೆತೊಂದೆನೆ 2 ಕಪ್ ದಪ್ಪ ಪೇರ್. ಇತ್ತೆ ತುಲೆ ನಮ್ಮ ನೆಕ್ಸ್ಟ್ ಅವೇ ಮಿಕ್ಸಿ ಜಾರ್ಗ್ ಒಂತೆ ಕೋಲ್ಡ್ ನೀರು ಫ್ರಿಡ್ಜ್ ಇಡ್ತನ ಕೋಲ್ಡ್ ನೀರನ್ನು ದೆತೊಂದೆ ಯಾನ್. ದಯಪಂಡ ಇತ್ತೆ ಶೆಕೆಕೊಂದು ಕೋಲ್ಡ್ ಪರ್ನನೆ ಖುಷಿ ಆಪುಂಡು. ನಿಕ್ಲೆ ಕೋಲ್ಡ್ ನೀರು ಬೊಡ್ಚಿಂಡ ಇಂಚ ಸಾದ ನೀರ್ಲ ದೆತೊನೊಲಿ. ಇತ್ತೆ ತುಲೆ ಅವೆ ಮಿಕ್ಸಿ ಜಾರನ್ ಯಾನ್ ತೊರಲ್ತದ್ ಅವೇ ಜ್ಯೂಸ್ ಫಸ್ಟ್ ದ ಉಂಡತ ಒಂದೆನ್ ತುಲೆ ಫಸ್ಟ್ ಒಂದೆನ್ ಮಿಕ್ಸ್ ಮಲ್ತದ ನೆಕ್ಕೆ ಯಾನ್ ಆ ಮಿಕ್ಸಿ ಜಾರನ್ ತೊರಲ್ತದ್ ನೆಕ್ಕೆ ಪಾಡ್ವೆ. ಒಂದೊಂತೆ ದಪ್ಪ ಉಂಡು, ನಮಕ್ ಈತ್ ದಪ್ಪ ಬೊಡ್ಚಿ ಜ್ಯೂಸ್. ತುಲೆ ಒಂತೆ ನೀರು ಪಾಡ್ಯ ಅಂಚನೆ ನನೊರ ಒಂತೆ ನೀರು ಪಾಡ್ದ್ ಒಂತೆ ತೆಲ್ಪ್ ಮಲ್ತೊನ್ವೆ. ಮಸ್ತ್ ದಪ್ಪ ಆಂಡ ಜ್ಯೂಸ್ ಎಡ್ಡೆ ಆಪುಜಿ ಪರಿಯರೆ ಎನ್ಮೆದ ಒಂತೆ ತೆಲ್ಪೆ ಇಪ್ಪೊಡು. ಅಂಚ ಪಂದ್ ಮಸ್ತ್ ತೆಲ್ಪತ್ ಮೀಡಿಯಮ್. ಇತ್ತೆ ತುಲೆ ಉಂದೆನ್ ನನೊಂತೆ ನೀರು ಪಾಡ್ದ್ ಯಾನ್ ತೆಲ್ಪ್ ಮಲ್ತೊಂಡೆ. ಇತ್ತೆ ನಿಗಲೆ ಒಂಜಿ ವೇಳೆ ಚಪ್ಪೆ ಅನ್ ತೋಜೆಂಡ ಒಂತೆ ಬೆಲ್ಲ ಪಾಡೊನೊಲಿ. ಇಜ್ಜಿಂಡ ಈತೆ ಯಾವುಂಡ ಯಾರುಂಡು ಯಾನ್ ನನ ಪಾಡ್ದಜಿ ಈತೆ ಚೀಪ ಯಾವುಂದು ತೋಜಿನೆಂಕ್ ಮಸ್ತ್ ಚೀಪ್ ಆಂಡಲ ಎಡ್ಡೆ ಆಪುಜಿ. ತುಲೆ ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಒಂಜಿ ಚೂರೇ ಚೂರು ಉಪ್ಪು ಪಾಡೊಡು. ಒಂಜಿ ಪಿಂಚ್ ದಾತು ಉಪ್ಪು ಪಾಡ್ಲೆ ಅಯ್ಯ ಒಂದು ದಾಯೆಗ್ ನಮ್ಮ ಜ್ಯೂಸ್ಗ್ ಉಪ್ಪು ಪಾಡುವೆರ್ ಪಂಡತ್ ಪೂರಾ ಜ್ಯೂಸ್ಗ್ ಉಪ್ಪು ಪಾಡ್ಯರೆಜ್ಜಿ ಆಂಡ ನಮ್ಮ ಎನ್ಮೆ ಜ್ಯೂಸ್ಗ್ ಚೂರು ಪಾಡೊಡು ಆಪುಂಡು. ದಯಪಂಡ ಅವು ಉಪ್ಪು ಪಾಂಡನೆ ಅವು ಒಂಜಿ ಟೇಸ್ಟ್ ಪರಿಯರೆಗ್. ಖಂಡಿತ ವರ ಟ್ರೈ ಮಲ್ಪಲೆ. ಇತ್ತೆ ತುಲೆ ಯಾನ್ ನಮ್ಮ ಜ್ಯೂಸ್ ರೆಡಿ ಆನ್ ಒಂದು ರಡ್ಡ್ ಗ್ಲಾಸ್ಗ್ ಸರ್ವ್ ಮಲ್ತುದು ತೋಜ್ಪಾವೆ. ತುಲೆ ಫ್ರೆಂಡ್ಸ್, ಇತ್ತೆ ನಮ್ಮ ಇಂಚ ಜ್ಯೂಸ್ ಈ ಶೆಕೆದ ಟೈಮ್ ತಿಕ್ಕಂಡ ಏರೆಗ್ ಬುಡ್ಚಾವು ಮಸ್ತ್ ಖುಷಿ ಆಪುಂಡು ಒಂಜಿ ಪರಿಯರೆ. ಇತ್ತೆ ನಮಕ್ ಆಯ್ನಾತ್ ಶೆಕೆದ ಟೈಮ್ಡ್ ದಾದಾಂಡ ಜ್ಯೂಸ್ ಪರ್ಕ ಆತನ ಕೋಲ್ಡ್ ದಾದಾಂಡ ಪರ್ಕಂದೆ ಆಪುಂಡು. ಆತ್ ದೊಂಬು ಉಂಡು ಇತ್ತೆ. ಅಂಚೆಪ್ಪನ ನಿಕುಲು ಇಂಚನೆ ಇಲ್ಲಲ್ ಜ್ಯೂಸ್ ಮಲ್ಪರೆ ಮಸ್ತ್ ಟೈಮ್ ಬೊಡ್ಚಿ ಒಂಜಿ 10 ನಿಮಿಷಡು ನಮ್ಮ ಜ್ಯೂಸ್ ರೆಡಿ ಆಪುಂಡು. ಖಂಡಿತ ವರ ನಿಕುಲು ಟ್ರೈ ಮಲ್ತ್ ಎಂಚಾತುಂಡು ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ. ತುಲೆ ನಮ್ಮ ಜ್ಯೂಸ್ ಏತ್ ಶೋಕಾದ್
ಬೊಯ್ದುಂಡು ಉಂದು ನಮಕ್ ಇತ್ತೆ ಶೆಕೆದ ಟೈಮ್ಗ್ ಪರ್ಂಡ ನಮ್ಮ ದೇಹಡ್ ಒಂಜಿ ನೀರಿದ ಅಂಶ ಮಸ್ತ್ ಕಮ್ಮಿ ಆಪುಂಡು ಈ ಶೆಕೆದ ಟೈಮ್ಡ್. ಅಂಚ ಇಪ್ಪನ ನಮ್ಮಂತೆ ನೀರು ಪೂರ ಜಾಸ್ತಿ ಪರಡು ಈ ಶೆಕೆದ ಟೈಮ್ಡ್. ನೀರು ಪರ್ರೆಗ್ ಪರ್ಪುನ ಅವಲ ಒಂಜಿ ಬೆಟರೆ. ಅಂಚನೆ ನಮ್ಮ ಇಂಚ ಜ್ಯೂಸ್ ಮಲ್ತ್ ಪರಂಡ ಬೊಕ್ಕಲ ಎಡ್ಡೆ ದಾಯೆ ಪಂಡ ಎನ್ಮೆ ಮಸ್ತ್ ತಂಪು. ಎನ್ಮೆದ ಜ್ಯೂಸ್ ನಿಕುಲು ಡೈಲಿ ದಾಲ ಮಸ್ತ್ ಐಟಮ್ಲ ಬುಡ್ಚಿ ನೆಕ್ ಮಸ್ತ್ ಟೈಮ್ಲ ಬುಡ್ಚಿ ಬೇಗನೆ ಆಪುಂಡು. ಅಂಚನೆ ಹೆಲ್ದಿ ಆದ್ಲ ನಮ್ಮ ದೇಹಗ ಮಸ್ತ್ ಆರೋಗ್ಯಕರವಾಯಿನ ಒಂಜಿ ಜ್ಯೂಸ್ ಉಂದು. ನಮ್ಮ ಪೇಟೆಡ್ ಬೇತೆ ರೆಡಿಮೇಡ್ ಜ್ಯೂಸ್ ಪರ್ಪುನೈಕ್ ಇಂಚನೆ ನಮ್ಮ ಇಲ್ಲಲ್ ಪಂಡ ನಮ್ಮ ಆರೋಗ್ಯಗ್ಲ ಎಡ್ಡೆ. ಖಂಡಿತವರ ಟ್ರೈ ಮಲ್ಪಲೆ. ಏರು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ನಿಕ್ಲು ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಆಯ್ನ ನಿಕ್ಲೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಬೊಕ ಎನ್ನ ಈ ವಿಡಿಯೋ ತೂಯಿನಕ್ಲ ಪೂರಗ್ಲೆಲ ಮಸ್ತ್ ಧನ್ಯವಾದ.